ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಪುಗ ಮುಂಚಿ ಪೋಡಿ ಅವೇನು ಇಂಚ ಮನ್ಪುನಿ ಪಂದು ತೂಕನಿ ಬಲಿ ಇತ್ತೆ ಐಕ್ ಬೋಡಾಯಿನ ಸಾಮಾನುಲೇನು ತೂಕ. ಕಡ್ಲದ ಪೊಡಿ 1 ಕಪ್ಪು, ಮಂಜಲ್ದ ಪೊಡಿ ಅರ್ಧ ಚಮಚ, ಮುಂಚಿದ ಪೊಡಿ 1/4 ಚಮಚ, ಕಾಯಿ ಮುಂಚಿ. ಇತ್ತೆ ನಮ್ಮ ಫಸ್ಟಿಗೆ ಕಡ್ಲದ ಪೊಡಿನ ಗಾಲಿಸುಗ. ಪೋಡಿ ಮನ್ಪುನ ಗ್ಯಾಪಲ ಕಡ್ಲದ ಪೊಡಿನ ಗಾಲಿಸದ ಪಾಡ್ನಡ್ಡ ಇಟ್ಟಿತ್ತಿನ ಗಿಟ್ಟಿ ಮಾತ ಪೋಪುಂಡು ಇಜನ ಕಲಪುನಾಗ ಗಿಟ್ಟಿ ಗಿಟ್ಟಿ ಬರ್ಪುಂಡು ಐಕ್ ಬೋಡಾದು ಗಾಲಿಸದ ಪಾಡೋನಿ. ಗಾಲಿಸದಾತನ ಇತ್ತ ಮಂಜಲ್ದ ಪೊಡಿ, ಮುಂಚಿದ ಪೊಡಿ, ಉಪ್ಪು ರುಚಿಗೆ ಏತು ಬೋಡು ಪಂದು ತೂದು ಪಾಡೊಂಡಾಂಡು ನಾನು ಎತ್ತವೇನು ಕಲಪುಗ. ಮುಂಚಿದ ಪೊಡಿ ಪಾಡೋಡು ಪಂದು ದಾಲ ಇಜ್ಜಿ ನಿಕ್ಲೆಗ್ ಖಾರ ಬೋಡಿತ್ತನ ಮಾತ್ರ ಪಾಡೊಂಡಾಂಡು ಇತ್ತೆ ಕಲತಿನೊಂದು ಬ್ಯಾಟರಿ ಈತ ದಪ್ಪ ಬತ್ತಂಡಾಂಡು ಮಸ್ತ್ ನೀರು ದೀವೋರ್ಚಿ ಇತ್ತ ಮುಂಚಿನ ಕಾಯಿಪೆರೆ ಪಾಡೊಂದುಲ್ಲ ಎಣ್ಣೆ ಎಡ್ಡೆ ಕಾಯಿನ ಬಕ್ಕ ಮುಂಚಿನ ಕಾಯರೆ ಪಾಡೋ ನೋಡು. ಇತ್ತೆ ಮುಂಚಿ ಕಾಯೊಂದು ಬೈದುಂಡು ಅವೇನು ತಿರ್ಗದು ಪಾಡೊಂದೆಪ್ಪೋಡು ಜನ ಒಂಜಿ ಸೈಡ್ ಮಾತ್ರ ಕಾಯುಂಡು ಇತ್ತೆ ಹೊರದ ಮುಂಚಿ ಕಾಯ್ದುಂಡು ಪಿರೋರದೇನು ಕಾಯರೆ ಪಾಡೊಂದುಲ್ಲೆ. ಮುಂಚಿ ಖಾರ ನೆಪ್ಪುಂಡು ಐಕ ಬೋಡಾದ ಮುಂಚಿದ ಪೊಡಿ ನಿಕ್ಲೆ ಖಾರ ಬೋಡಿತ್ತನ ಮಾತ್ರ ಪಾಡೊನ್ಲೆ ಇಜನ ಪಾಡ್ರೆ ಪೋರ್ಚಿ. నేను అంచని తినియర్లెడ్డాపుండు అత్తుండ ఉన్నాగ బోడిత్తుండలందేను తినొల్లి. కడ్లದ పొడి కలపునాಗ ಮಸ್ತ್ ನೀರು ದೀವೋರ್ಚಿ ದಪ್ಪ ದೀಂಡಾಂಡು ಇತ್ತೆ ಮುಂಚಿ ಫ್ರೈ ರೆಡಿ ಆತುಂಡು. ಎಂಚೊಂಡು ಪಂದು ಕಮೆಂಟ್ ಮಂತದು ಪನ್ಲೆ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರೆ ಮರಪ್ಪುಜಿ. ಥ್ಯಾಂಕ್ ಯು.